ಆ್ಯಕ್ಚುಲಿ ಕಾಕಪೂ ಅಂದು ಪುದರ್ಗೆ ನೆಕ್. Audio Jungle. ನಾನಿಲ್ಲಿ, ನೀವು ಹೋಗಿ ಹೋಗಿ, ನಾನು ನಡೆದುಕೊಂಡು ಬರ್ತೇನೆ. ಹಾಯ್, ನಮಸ್ತೆ. ಒಂದು ಎನ್ನ ಕೈಟ್ ಒಂಜಿ ಬ್ಲೂ ಕಲರ್ದ ಪೂ ಉಂಡು. ಒಂದು ಮಸ್ತ್ ಉಂಡು ಮೊದಲು. ನೆತ್ತ ಪುದರ್ ಯಾ ಪನ್ಪೆ ಅರ್ಥ ಆಂಡ ಎಂಕ್ ಪಂಡ್ರೆ ಬಂಗ ಒಂದು you ಯೂಟ್ರಿಕ್ಯುಲೇರಿಯಾ ರೆಕ್ಯುಲೇಟರ್. ತಪ್ಪಿತ್ತು ನೈಟು ಕೂಡ ಸ್ಕ್ರೀನ್ ಪಾಡ ಪಂಡ ಪಂಡ್ರೆ ಬಂಗ ಅವನು ಕಲ್ತಿನ ಕಮ್ಮಿ ಅದು ಅಂಚ ಅದು. ಇಲ್ಲ, ಒಂದು ಫುಲ್ಲು ಬ್ಲೂಯಿಶ್. ಸ್ವಲ್ಪ ಬಂದಿದೆ. ಒಂದು ಫುಲ್ಲು ಬ್ಲೂ ಉಂಡು, ಬೊಕೊಂದುಂಡು ಒಂಜಿ ಕಾಲು ಸ್ಟಮ್ಮುಡು ಒಂಜಿ ಫ್ಲವರ್ ಆಪುಂಡು. ಐತೊಟ್ಟಿಗೆ ಒಂದು ವೈಟ್ ಫ್ಲವರ್ ಆಪುಂಡು, ವೈಟ್ ಫ್ಲವರ್ ಆಪುಂಡು. ಒಂದು ಇಡೀ ಮೂಲು ಗುಡ್ಡೆ ಉಂಡು. ಈ ರೀತಿ ಓಲ್ ತಿಕ್ಕೊಂಡು ಬಂಡ ಮಹಾರಾಷ್ಟ್ರಡು ಕ್ಲಾಸ್ ಪ್ಲೇಟ್ ಬಂದು ಒಂಜಿ ಪ್ಲೇಸ್ ಉಂಡು. ಅವ್ಲು ಆ ಸೈಟ್ ಈ ಗುಡ್ಡೆನೆ ಒಂಜಿ ರಿಸರ್ವ್ ಮಲ್ದಿತ್ತೇರು. ಅಲ್ಪ ಪೋದು ನಮ್ಮ ತೂವೊಲಿ ಪತ್ತೊಲಿ. ಲಾಸ್ಟ್ ಟೈಮ್ ಪೋದಿತ್ತಾಂಡ ತೂವರ ಆತುಜಿ. ಒಂದು ಒಂದು ಯಾನಿತ್ತು ಮಹಾರಾಷ್ಟ್ರ ಇಜ್ಜಿ. ಒಂದು ನಮ್ಮ ಕರ್ ಸಾರಿ ಕೇರಳದ ಕಾಸರಗೋಡು ಪೆರ್ಲಾಡುಲ್ಲೆ. ಅಂಚ ಲಾಸ್ಟ್ ಟೈಮ್ ಬತ್ತು ತೂದಿತ್ತು ನಮ್ಮ. ಇತ್ತೆಲ್ಲ ಬತ್ತು ತೂನಾಗ ಮಸ್ತ್ ಆತನು, ಬಾರಿ ಪೊರ್ಲು. ನಾನು ಆ್ಯಕ್ಚುಲಿ ದುಮ್ಮದ ಊರುಡು ತೂವರೆ ತಿಕ್ಕೊಂದುನು ಇತ್ತೆ ಇಜ್ಜಿ ತೂ ಒಲ್ಲ ತಿಕ್ಕುಜಿ ಇಂಚಿನ. ಮಸ್ತ್ ಬಾರಿ ಪೊರ್ಲು. ಸರೌಂಡಿಂಗ್ ತೋರಿಸಂತೆ. ಅಲ್ಲಿ ಫುಲ್ಲು ಅಲ್ಪ ಪೂರ ಉಂಡು. ಆ್ಯಕ್ಚುಲಿ ಕಾಕಪೂ ಅಂದು ಪುದರ್ಗೆ ನೆಕ್. ನಾನು ಗೂಗಲ್ ಸರ್ಚ್ ಮಾಡಿದೆ, ಹೆಂಗೆ ಗೊತ್ತಿದೆ. ನಾವು ಕ್ರಮೇಣ ಮಾತ್ರ ತೂವರೆ ತಿಕ್ಕುನ ಕಷ್ಟ. ತೂವಲ್ಲಿ ಫುಲ್ ಉಂಡು ಮುಲ್ಲು. ಪರ್ಟಿಕ್ಯುಲರ್ ಈ ಪ್ಲೇಸ್ ಉಂಡು, ಅಂಚಿ ಒಲ್ಲ ಇಜ್ಜಿ ನೆಟ್ಟು. ಯೂಟ್ರಿಕ್ಯುಲೇರ ಓಕೆ ಬರ್ಪುಜಿ ಪನ್ರೆ. ಸರಿ, ಸ್ಟಡಿ ಅದು ಕೂಡ ಪನ್ಪೆ ಕರೆಕ್ಟ್ ನೆಕ್ಸ್ಟ್ ಇಯರ್. ಓಕೆ. ಹಾಯ್, ನಮಸ್ತೆ. ಹಾಂ, ಈ ಹೇಳಿ ಒಂದು ಪೂತೂರ್ಲೆ, ಅದಾದಮೇಲೆ. ನಮಸ್ತೆ. ಒಂದು ಯೂಟ್ರಿಕ್ಯುಲೇರಿಯಾ ರೆಕ್ಯುಲೆ ರೆಕ್ ಬಂದ್ರೆ. ಹಾಯ್, ನಮಸ್ತೆ. ಒಂದೊಂಜಿ ಫ್ಲವರ್, ಒಂದೊಂಜಿ ಫ್ಲವರ್ ಯೂಟ್ರಿಕ್ಯುಲೇಟ ರೆಟಿಕ್ಯುಲೇಟ ಪನ್ಪೆರ್. ಯೂಟ್ರಿಕ್ಯುಲೇಟ ರೆಟಿಕ್ಯುಲೇಟ ಬಂದು ಬಂದು ಗೂಗಲ್ ಸರ್ಚ್ ಮಲ್ತು ನಾನು ಇಂಚಿನ ಬಂದು. ಆ್ಯಕ್ಚುಲಿ ಒಂದು ನಮ್ಮ ಪಾದೆಡ್ ಫುಲ್ ಆಪುಂಡು. ದುಂಬು ತೂವರ ತಿಕ್ಕೋದು ಇತ್ತೆ ಓಲ್ಲ ತೂವರ ತಿಕ್ಕು ಕಮ್ಮಿ ಉಂಡು, ಮಸ್ತ್ ಕಮ್ಮಿ. ಒಂದು ಯಾನ್ ಉಪ್ಪುನಿತ್ತೆ ಕಾಸರಗೋಡು ಪೆರ್ಲಾಡುಲ್ಲೆ. ಅಂಚ ಮೂಲು ಫುಲ್ಲು ಈ ಪಾದೆಡ್ ಫುಲ್ಲು ಸುತ್ತಲೂ ತೂ ತೋಜುಂಡು. ಮುಲ್ಪ ಅವ್ಲು ಮಾತ ತೋಜಿಪಾದುಲ್ಲೆ. ಮಸ್ತ್ ಉಂಡು, ಬಾರಿ ಪೊರ್ಲು. ಒಂದು ಆ್ಯಕ್ಚುಲಿ ಇಂಚಿನನೇ ನಮ್ಮ ಮಹಾರಾಷ್ಟ್ರಡ್ ಕ್ಲಾಸ್ ಕಾಸ ಪ್ಲೇಟ್ ಬಂದ ಪ್ಲೇಸ್ ಉಂಡು. ಅವುಲು ಇಂಚೆನೆ ಮಸ್ತ್ ವೆರೈಟಿದ ಫ್ಲವರ್ಸ್ ಉಪ್ಪುಂಡು. ಪರ್ಪಲ್ ಕಲರ್ ಒಂದು, ಬ್ಲೂ ಬೊಕ್ಕ ರೆಡ್ ಟೈಪ್ ಉಂಡು. ಐತೊಟ್ಟಿಗೆ ಒಂಜಿ ವೈಟ್ ಫ್ಲವರ್ಲ ಉಂಡು ಒಂದೊಂಜಿ. ಬಾರಿ ಶೋಕ್ ಉಂಡು. ಐತೊಟ್ಟಿಗೆ ಒಂಜಿ ವೈಟ್ ಫ್ಲವರ್ಲ ಆಪುಂಡು. ಅವು ಗೊತ್ತುಜಿ ಇಂಚಿನ ಅಂದ್. ಅವು ಪ್ಲ್ಯಾಂಟೇ ಬೇತೆನ ಅತ್ತು ಉಂದು ಅದು ಗೊತ್ತಾಪುಜಿ. ಉಂದು ಮಾತ್ರ ಒಂಜೇ ಫ್ಲವರ್ ಆಪುಂಡು ಐಟ್. ತೂಲಿ, ಸುಮಾಪುಜಿ. ಉಂಡು ನಿಮಿಷ, ಫೋಕಸಿಂಗ್ ಇಂಚ ಉಂಡು. ಬಾರಿ ಶೋಕು ಉಂಡು. ಬ್ಲೂ ಫ್ಲವರ್ ವಿತ್ ವೈಟ್ ಉಂಡು. ಶಂಕಲ ಕೊಂಡು ತೂವರೆ ಫುಲ್ ಫುಲ್ ಉಂಡು. ಮುಲು ಮೋಡ್ ಫುಲ್ ಉಂಡು.